ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಮತ್ತೆಲ್ಲ ಸೌಖ್ಯ ಅನ್ನೋದಿದೆ. 4 ದಿನ ಕರಿತು ಲಾಕ್ ಮಾಡ್ತಾನಲ್ಲಿ ಚಿಕ್ಕನಲ್ಲಿ ಉಳ್ಳಿ ಇನಿ ಅನ್ ಪೋಕುನಲ್ಲ ಅಂಚ ಲಾಕ್ ಮಾಡ್ತಂದಲ್ಲ. ನನಗೆ ಸಾರು ಮಾತ್ರ ಗೈಸ್ ನಮ್ಮಕ್ಕಿ ಬುಕ್ಕ ಚಿಕ್ಕ ಬೇಲೆ ಪೋಯಿರು ಮಗಿ ಶಾಲೆ ಪೋಯಿ ಇಂಚ ಚಿಕ್ಕಿ ಏನು ತಾತ ಇಲ್ಲ ಇಂಚ ಎಂಕ್ 4 ದಿನ ಇಂಕ್ ಲಾಗ್ ಮನ್ಪೇರ್ನೆ ಆಯ್ಜಿ 2 ದಿನ ಮುಲ್ಪ ಬೆಲೆದಕ್ಲಿತ್ತೀರ ಇಂಚ ಇಂಕ ಶೇಮ ಒಂದಿಕ್ಕನು ಅಂತಾರೆ ಬುಗಾಗ್ಲದ ಅದು ಅದಕ್ಕೆ ಒಂದಿಕ್ತೀರ ಅದಕ್ಕೋಸ್ಕರ ಅಂತಿಜಿ ಬುಕ್ಕ 2 ದಿನ ಇಂಕ ಟೈಮ್ ಪೋಯಿನ ಗೊತ್ತಾಯ್ಜಿ ಬುಕ್ಕ ಒಂಜಿ ಪೆತ್ತಲ ಮುಲ್ಪ ಕಂಜಿ ಪಾಡ್ದಿತ್ತಂಡು ಅಂಚ ಐನೂರ್ಕ ಬೋಪುನ ಐನೂರ್ತಿಗಿಪ್ಪುನ ಬುಕ್ಕ ಟಿವಿ ತೂಪುನಂದು ಏಂಡು ಲಾಗ್ ಮಲ್ಪೇರ ಮನಸ್ಸುಲ ಆಯ್ಜಿ ಟೈಮ್ಲ ತಿಕ್ಕು ಇಂಕು ಪಂಡ ಎಂಚ ಟೈಮ್ ಪೋಂಡು ಗೊತ್ತಾಯಂತಿಂಚನಿಕ್ಕೆ 4 ದಿನ ಆಂಡುಂಗ್ಲ ಗೊತ್ತಾಪುಜಿ ಅಂಚ ಅವು ಎಂಕ ಕಂಫರ್ಟ್ ಆಪ್ನ ಪ್ಲೇಸ್ ಪಂಡ ಒಂಜಿಂದು ಎರಡಕ್ಕ ನಜಿಲ್ ಅಲ್ಪ ಚಿಕ್ಕನಲ್ಲಿ ಅದೇ ಮುಜೆ ಇಲ್ಲದ ಪೋಪ್ನ ಅವತ್ತನೇ ನಾನು ಅಪ್ಪನ ಮೆಗ್ಯಾನ ಇಲ್ಲದ ಪೋಪ್ನ ಅಡಿಗ್ಲ ಬಾಂತೆ ಮಸ್ತ್ ಸಮಯ ಉಂಡು ಇತ್ತಂತ ನಾನು ಅದೇ ಪೋಪುನ ಇಜ್ಜಿ ಇಂಚ ಇಡೇಗ ಮುರನಿ ಮಿಗ್ಗಿ ಬನ್ನಗಲ ಪಂಡು ಇತ್ತೀರಿ ಚಿಕ್ಕಿ ದಾದ ಪಂಡ ಇಡೇನು ಮುರಂಡಿ ಬನ್ನಗಲ ಚಿಕ್ಕಿ ಪಂಡೇರು ಆಯ್ ಬರುಡು ಈ ಬರ್ಪುನ್ನೆ ಇಜ್ಜ ಅಂದು ಅಂಚ ಮಿಗಿಲ್ಲ ಪಂಡು ಇಂತಿ ನಾನು ಸರ್ತಿ 10 ಜನ ನಾನು ಬರ್ಪುನ್ನೆ ಇಜ್ಜಿ ಅಂಚ ಬಂದಿತ್ತೆ ಪಂಡ ಏನು ಆಜಿ ವರ್ಷ ಉಂಡು ಬರಂದೆ ಆಯಂಡ ವರ್ಷ ಬರೋ ಹೊಂದಿತ್ತು ಐಕ ಎಂಚ ಬಣ್ಣ ಹೊಂದಿತ್ತೆ ಈ 10 ಜನ ನಾನು ಬರ್ಪುನ್ನೆ ಇಜ್ಜಿ ಬಂದು ಅಂಚ 89 ಈ ಜನ ಬರ್ಪೈದು ಜನರು ಅಂಚ ಅವರನ್ನ ಕಾಲ್ ಮಾಡ್ತಿತ್ತು ರಜೆ ಆಯ್ತಾ ಬಲ ಬಂದಿರ ಅಂಚ ಬರ್ತನೆ ನಾನು ತಾತಲಿತ್ತಾರೆ ಬರೀರ ಚಾಕ್ ನೋಟ್ ಬರ್ತನ ಅಂಚ ನೀ ಪೋಪ್ನ 2 ದಿನ ಇಂತೊಡನೆ ದಿನ ಪೋಯಿನ ಗೊತ್ತಾಯ್ತು 4 ದಿನ ಹಂಡಿನಿಕ್ಕೆ ನಂಜಿ ಹೊಸ ಕಂಚಿನ ತೊಯ್ಪಪ್ಪ ಎಲ್ಲಿಗೆ ಕಂಜಿ ಕುಟ್ಟಿ ನಿಕ್ಕೆ 4 ದಿನ ಹಂಡಿ 4 3 ದಿನ ಅಂದ್ರೆ ಪಾಪ ಬಾಬು ಕುಚ್ಚು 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 ಓಡಿ ಕಾದು ಅಂಚ ಕಾದಿನ 4 ದಿನ ಪಾಪ ಹಾಯ್ ಪಾಪ ಕುಟ್ಟಪ್ಪ ಏ ಕುಟ್ಟಪ್ಪ ಅಯ್ಯೋ ತಾಗಡಪ್ಪ ಬಾಬಣ್ಣ ತಾಗಮಿ ಚಲಂಡೆ ಅವ ಹಾಯ್ ಮಾಮೂಲೆ ರೈಸ್ತು ಯಾರ ನಮ್ಮ ಕುಟ್ಟ ನಾನು ಸ್ವಲ್ಪ ಜನ ಹಾಯ್ ಕುಟ್ಟು ಏ ಕುಟ್ಟಣ್ಣ ಬಾಬಣ್ಣ ಇಂಚ ಏನು ಕೊಡೆ ಬಯ್ಯಾಗ ಮುರಣಿ ಗುಳ್ಪು ಕುರ ಮುಳ್ಪನಿಕ್ಕೆ ಇದೆ ತಲ್ಪನಿತ್ತೆ ಇಂಚ ಕ್ಯೂಟಲ್ಲಿ ಹಾಯ್ ಆಳು ಪಾಪ ಆಳು ಮಸ್ತ್ ಪಾಪ ಐತ್ಲ ಮಿಚ್ಚೂರು ಲಾಗಾರ್ಪಿ ಇಂಚ ಗಾಯ್ಸ್ ಇಂಚ ಚಿಕ್ಕಿನ ತಿನಿ ಹೋಗುನ ಓಡಿಗ್ಲ ಪೋತುಜಿ ಎಲ್ಲೇ ಫ್ರೀ ಬಸ್ ಮುಗಿಪುಂಡದ ಒಂಜಿ ಗ್ಯಾರಂಟಿ ಪೋಂಡು ಇಂಚ ಗೈಸ್ ನಾವು ಪಾಯಸ ಕುಡಿಯುವ ನಿನ್ನೆ ಪಾಯಸ ಮಾಡಿದ್ದಾರೆ ಚಿಕ್ಕಮ್ಮ
ಗಟ್ಟಿಯಾದನ ಬೇಕಾಗಲಿ ಅಣ್ಣನಾಗಲಿ ಫ್ಲ್ಯಾಶ್ ಹಾಕೋ ಗೈಸ್. ಹೆಸರು ಬೇಳೆ ಪಾಯಸ ಮಾಡಿದ್ದಾರೆ ಚಿಕ್ಕಮ್ಮ. ನಿನ್ನೆ ರಾತ್ರಿ ಕೊಡೆ ನೈಟ್ ಮಾಡ್ತಾನ ಏನ್ಸೂರು ಪಾಯಸ ದೂರತ್ತ ಆಚೆ ಒಂದು ಅರ್ಧ ಗ್ಲಾಸ್ ಕೊಡೆ ನೀಟ್ಲ ಅಂಡ ನಮಗೆ ಕಕ್ಕೆ ರಾತ್ಲೆಗೆ ಆತನಿಗೆ ಬಂದ ಮಸ್ತ್ ತಿಂತಿ ಸ್ವಲ್ಪ ಕೋರ್ದ ಗಜಿಪುಲ ಪದಿಂಜಿ ಬೇಳೆ ಪಾಯಸ. ಬೀದದ ಬಂದು ಏಲಕ್ಕಿ ಒಂಥರ ಸೂಪರ್ ಮೇಲೆ ಆಗಲಿ. ಖಾಲಿ ಬುಕ್ಕ ತಿಕ್ವೆ ಬಾಯ್ ಬುಕ್ಕ ಕಂಟಿನ್ಯೂ ಮಾಡ್ತೆ ಬಾಯ್. ಕೈಸಿ ಅನ್ನ ತಾತಲ್ಲ ಗಾಡಿಯ ಬಾಲಾಜಿ ಮಸ್ತ್ ಬೇಜಾರ ಕನ್ನಡ ಎತ್ತೊಂದು ಗೊತ್ತಾ ನನ್ನ ಕಮಾಂಡರ್ಗೆ ವೆಯ್ಟ್ ಮಾಡ್ಬಿಡು ಇನ್ನು ತಿಕ್ಕೊಂಡೆ ಜನತ್ತಿಗೆ ಒಂಜೆ ಕಾಲೇಜ್ ಕಮಾಂಡರ್ ಅಂಚೆ ವೆಯ್ಟ್ ಮಾಡ್ತಾರೆ ಚಾ ಒಂಚೂರು ನಡ್ತಾರೆ 10 ನಿಮಿಷ ನಡ್ತಾರೆ ಅದೇ ತಿರ್ಗ ವಿಡಿಯೋ ಕಂಟಿನ್ಯೂ ಅಂತೆ. ರೋಡ್ಗು ರಿಚ್ಚಲ್ಲ ಮನೆ ತೊಡ್ತು ಕಾಪಾಡ ಸುಬ್ರಹ್ಮಣ್ಯ ರೂಟ್ ಒಂದು ಬೇಸ್ ಕಮಾಂಡರ್ಗೆ ವೆಯ್ಟ್ ಅಂತ ಒಂದಲ್ಲ ಬತ್ತಿ ಸಲ ಒಂದು ಕಾಲಿಗೆ ನಮ್ಮಲ್ಲ 10 ನಿಮಿಷ ಉಂಡು ಮಸ್ತ್ ಬೇಜಾರಂಗಂತ ಬಣ್ಣಾರು ಬೇಸಿ ಅನ್ನ ತಾತಲ್ಲ ಇಲ್ಲ ಪೋಂದಿಲ್ಲ 2 ಗಂಟೆಗೆ ಎತ್ತಿಯ ಇತ್ತೆ ನಡ್ಕೊಂಡು ಪೋಂದಿಲ್ಲ ಇಲ್ಲದು 2 ಕಾಲನೇ ಇತ್ತು ಇಲ್ಲ. ಬೇಸ್ ತಾತ ಊಟ ಮಾಡ್ತಾ ಇದ್ದಾರೆ. ಗೈಸ್ ನಮ್ಮ ತಾತದ ಜೋಜಿ ಜೇತುದೇರು ತಾತ ಇನ್ನೆಂಚಿನ ನಮ್ಮ ಹಾಲ್ಟ್ ಪೋಪೇರು ಎಲೆ ಪೋಪೇರು ಗೈಸ್ ಎಂಕ್ಲ ರೆಡ್ಡೆ ಕಾಲಿಗೆ ರೀಚ್ ಆಯ ಇಂಚ ಇತ್ತೆ ಬಯ್ಯ ನಾಲ್ಕು ರ್ಯಾಂಡ್ ಜಾ ಎಂಕ್ಲ ಚಾ ಬರೋದು ಬಪ್ಪಂಗೆ ಮೂರಿಯ ಒಂಚೂರು ಹಾಳಾಗಿತ್ತು ನನ್ನ ಚಾಯ್ ಇದು ಮತ್ತು ಸರಿ ಮಂತು ಇಂತೆ ಜಾ ಅವಳು ತಿಂದುದಂಡು ಚಾದಿದ್ದೆ ಚಾಲ ಪರಡಾತೆ ಜಾ ಎರನ ಇತ್ತನ ಮಾತ್ರ ಚಾ ಬರ್ತಾನೆ ಚಾ ಪರ್ಪುಜಿ ಜೈನಿ ಒಂಚು ಪರಡು ಪಂಡ 4 ದಿನ ಚಿಕ್ಕಿನ ಪರದು ಅಭ್ಯಾಸ ಆತಂಡು ಜೈನಿ ಪರಡು ಒಂದಿದೆ ಬೊಕ್ಕ ಇಂಕ ಚಿಕ್ಕಿ ಎತ್ತು ಕಾಸು ಕೊರಿಯರು ಬಂದು ತುಜ್ ಪಾಪೆ ತುಲಿ ಗೈಸ್ ಇತ್ತೆ ತುಕ್ಕ ಚಿಕ್ಕಿ ಎಂಕ ಏತು ಕಾಸು ಕೊಡ್ತೀರ ನಿಕ್ಲೆ ತೋಜ್ಪಾಪೆ ಹೆಂಗೊತ್ತು ಬಟ್ ನಿಕ್ಲೆ ತೋಜ್ಪಾಪೆ ಅಟ್ಟ ಮತ್ತು ಓಜುರಿ ಎಲ್ಲ ವೀಡಿಯೋಡು ಅವು ಟ್ರೈ ಪೊಟ್ಟು ಸರಿ ತೆಜ್ಜಿ ಅಂಚ ಅವು ಪೂರ ತೋಜುಂಡು ಯಾನಲ್ಪ ಜಸ್ಟ್ ಹೊರಕದ್ದಿತ್ತನಂತಿ ಅಂಚ ತುಲೆ ಎಂಕ ಏತು ಕಾಸು ಕೊಡ್ತೀರ ಪಂಡೆ ಬೊರ್ಚಿನ ಮಸ್ತ್ ಪಂಡೆ ಕೊರಿಯರು ಬಟ್ ಏತು ಕಾಸು ಚಿಕ್ಕಿ ಕೊಡ್ತೀರು ಅಂಚ ಒಂಜಿ ನೋಟ್ ರೆಡ್ ನೋಟ್ ಕೊಡ್ತೀರಿ ಬೊರ್ಚಿನ ಮಸ್ತ್ ಪಂಡೆ ಬುಕ್ಕ ಯಾನ್ ಇಂಚಿ ಬನ್ನಾಗ ಜೋಡ್ದಕ್ಕೆರ ಬತ್ತೆ ಅಪ್ಪಗ
ಕೊರಿಯರ್ ಎಂಕ್ ಮಸ್ತ್ ದುಃಖಲ ಬತ್ತುಂಡು ಪಂಡ ಅಲ್ಪರ್ದ ಪಿತಾಡ್ನಾಗ ಯಾನ್ ಜೋಡ್ದಿಕ್ಕೆಲ ನಿಂಚಿ ಬತ್ತೆ ಬನ್ನಾಗ ಎಂಕ ಕನ್ನಡ ಫುಲ್ ನೀರು ಕೊತ್ತುಂಡು ಪಂಡ ನಾಲ್ಕು ಮಸ್ತ್ ಕ್ಲೋಸ್ ಆದಿಪ್ಪೇರು ಏನ ಅಮ್ಮನ ಫ್ಯಾಮಿಲಿ ಪಂಡ ಅಮ್ಮನ ಮೆಗ್ದಿನ ಇಲ್ಲಡ್ ಪೋಯಿನ ಅಂಚಾಕ್ಲ ಮಸ್ತ್ ಕ್ಲೋಸ್ ಆದಿಪ್ಪೇರು ಎಂಕ ಕ್ಲೋಸ್ ಆಯ್ನೆಲ್ಲ ನಾವು ಬುಡುತು ಬಂದಾಗ ಯಾನ್ ಬುಲಿಪ್ಪೇನೆ ಅವ ಎಂಕ್ ಒಂಜಿ ಜೋರ್ ಅಭ್ಯಾಸ ಅಂಚ ಅಡೆ ಪೋತು ಅಲ್ಪರ್ದ ಬನ್ನಾಗ ಎಂಕ್ ಜೋರ್ ಬುಲ್ಪೇರ ಆತುಂಡು ಅಂಚ ಜೋಡ್ದಿಕ್ಕೆಲ ಪೋಯಿನ ಅಪ್ಪಗ ಅದು ಚಿಕ್ಕಿ ಕಾತು ಒಂದಿತ್ತೀರು ದುಡ್ಡು ಕೊಡ್ರ ಪಂದು ಅಂಚ ಬೊರ್ಚಿ ಪನ್ನೆಲಕನೆ ಎಂದಿನ ಬ್ಯಾಗದ ಲೈಫ್ ಆಡತ ಬಿಟ್ಟಿರು ಅಂಚ ಖುಷಿಲಾಪುಂಡು ಇಂಚಿನ ಸಂಬಂಧಲು ಪೂರ ಮಾಂತೆರೆಗ್ಲ ತಿಕ್ಕುಜಿ ಬಂದು ಕೆಲವೊಂದು ಟೈಮ್ ಉಂಟು ನಮ್ಗೆ ಸಂಬಂಧದಲ್ಲಿ ಇಜ್ಜಿ ಬಂದು ಹಾಕೊಂಡು ಕೆಲವೊಂದು ಕಷ್ಟ ಬಂದಾಗ ಬಟ್ ನಮಗೆ ಇಲ್ಲದಕ್ಲೆ ಕೆಲವೊಂದು ಟೈಮ್ ನಮಗೆ ಇಲ್ಲದಕ್ಲೆ ನಮಗೆ ಸಾಥ್ ಕೊರ್ಪಜಿ ಅಂಚಿನ ಟೈಮ್ ಉಂಟು ಇಂಚಿನ ಸಂಬಂಧದಾಗಲಿ ನಮಗೆ ಹೆಲ್ಪ್ ಆಪೇರು ಪಂಡ ಮಾತು ಸಂಬಂಧದಾಗಲಿ ಎಡ್ಡೆಲ್ಲ ಪನ್ಪಜಿ ಕೆಲವೊಂದು ಸಂಬಂಧದಾಗಲಿ ನಮ್ಮನ್ನು ಬುಡುತು ಪಾಡಿಚಿರು ಎಂಕಲ್ ನಾನು ಇಟ್ಟು ಏನ ಅಮ್ಮನ ಫ್ಯಾಮಿಲಿದಾಗಲಿ ನಾನು ಇಂಟಿಮಿಟ ಬುಡುತು ಪಾರ್ತಿಚಿರು ನನ್ನೆಲ್ಲ ಬುಡುತು ಪಾಡೇರು ನೆನ್ಪದೆ ಅಂಚ ಅಕ್ಲ ಸಾಥ್ ಎಂಗೆ ಏಪುಗ್ಲುಂಡು ಗಾಯ್ಸ್ ಚಾಯ್ ರೆಡಿ ಒಂಜಿ ಪಾಟೆ ಬತ್ತುಂಡು ಬೊಕ್ಕ ಅಂಚನೆ ಒಂಜಿ ಚಕ್ಕೊಲಿಂಡು ಒಂಜಿ ಕಾಲಿಗೆ ವಾಪಸ್ ಎಂಕಲಂಚಿ ಬರ್ಬೋಡ ಕಟ್ಟ ಸಂಚಾರಿ ಕಲ್ಗುಡಿ ಬರ್ಬೋಡ ಎತ್ತೆ ಅರ್ಧ ಕೈಲಿ ಬತ್ತು ನಿಂಚ ಬರ್ಬೋದು ಬಂಡಿ ದುಕಾನಲ್ಲ ಹೋಗ್ತಾರೆ ಅಷ್ಟೇ ಜಾಗತ್ತೆ ಸಾಲೆ ಬರ್ತೀನಿ ಬುಕ್ಕು ಹೋಗಿರಲ್ಲ ಮಧ್ಯಾಹ್ನ ಒಂದೇ ಆಗ್ತದೆ ఎన్నాత మళ్ళీ తినిపటు బెత్తేళ్ళు ఎప్పారు ఇప్పుడు బట్ ఇంకేనే మళ్ళీ తినిపటు నేను ఫస్ట్ ಒಂದು ಯಾನು ಫಸ್ಟ್ ಹೋಯ್ತು ಬಂಟ ಅವು ತಿನ್ಪುನಿಡು ಕಪೂರ ಸೆಕೆಂಡ್ ಥರ್ಡ್ ಫೋರ್ತ್ ಫಿಫ್ತ್ ನೆಕ್ಸ್ಟ್ ಎಂತ ನನಗೆ ಒಂಜಿ ಪಾಠ ಬರೋದಿಲ್ಲ ನಾನು ಇಜ್ಜಿ ಈತೆ ಪರೊಂದಿಪ್ಪುನ ಇಂದೇನು ಈತೆನ ಪರಂಡ ಯಾನು ಗೋಣೆ ಅರ್ಕಂಜಿ ಪರ್ಲೆಕಾವು ಇಂಚ ಗೋಣಿ ಅರ್ಕಂಜಿ ಪರ್ಲೇಕ ಆವು ಸಾರಿ ಮಿಸ್ಟೇಕ್ ಅಂಡ್ ಗೋಣೆ ತೀರ್ಮೆ ఏ మక్కరని పరిచయం యానికి ఒకసారి అనుకున్నాను యా ಬಂದಿತ್ತು ನನ್ನ ಎರ್ಮೇಲೆ ಪೆರಳು ಹೊಡ್ತಿದ್ದೆ ಎಂಕೋ ಮಸ್ತು ಫೀಲ್ ಆಗ್ಬೋದು ಬೇತಾಗಲಿ ನಾನು ಹಂಚಿರ್ತೀನಿ ನನಗೆ ನೆಂಚೆ ಉಂಡು ಅಂಟುಂಟೆ ಹಾಟು ದಾದಾಪುರ ಬಂದುಂಟೆ ಬಾಕಿದಾಗಲಿ ನಾನು ಹಂಚೆ ಮತ್ತೆ ಬಂಡೆ ಎಂಕ ಹರ್ಟ್ ಆಪ್ನ ಬೇಗ ಸೊ ಇಟ್ಲ ಬಂದು ಬೇಜಾರಪ್ಪ ಚಕ್ಲಿ ಇದಕ್ಕೆ ಹೊರಮಗಳು ಜನ ಸೇರಿದ್ದು ಅದಕ್ಕ ಓ ಕಮಾಂಡರ್ಗೆ ಜನ కొల్ల మొగ్గలు తుక్క బంకాయ జన 2 ಜನಕ್ಕೆ 35 ಮುಕ್ಕಾಲು ಗಂಟೆ ಇದ್ದ ಅಮ್ಮನ ಚಕ್ಕುಳಿ ಬಿಚ್ಚಲಿ ಎಲ್ಲ ಚಕ್ಕುಳಿ ಬಿಚ್ಚಲಿ ಟೇಸ್ಟ್ ಪೂರ ಟೇಸ್ಟ್ ಓಡು ಎಲ್ಲ ಸೈತಂಡ ఇన్ని తింటుంటారు అగాడైతే పక్కన కొర్రకు ఇప్పారలేదా చేయాలి కేండాలి ఆయన కొర్ర రాజ్యం కింద పనరాలేదా ಎಲ್ಲ ನಮ್ಮ ಇಪ್ಪಂದು ಗ್ಯಾರಂಟಿ ಆಯ್ತಾ ಹಾಗೆ ಇನ್ಫ್ಲೂಯೆನ್ಸ್ ಕೂಡ ಇನ್ನೂ ಗಮ್ಮತ್ತಿ ನೋಡು ಎಣ್ಣೆಲಕ ಎಣ್ಣೆ ಪ್ರಯಾರಿಟಿ ಆಯ್ತಿತ್ತು ತಿನ್ಪುನಿಗೆ ಫಸ್ಟ್ ಬಾಕಿದ ಪುರ ನೆಕ್ಸ್ಟ್ ఇంకొంచెం లక్ష లాటరీ తిక్కన నేను ఫస్ట్ టైం యూజ్ పంపినా తినుకునేది ఒక ఇక్కులు నేను యూజ్ పంపా ఇంకోళ్ళ లాటరీ తిక్కన ఇంకే అంది 25 ಸಾವಿರದ ತಿಂಟ್ರಾಗಿ ಅಂಚೆ ಮತ್ತೆ ನನ್ನ ಪ್ಲ್ಯಾನ್
ಗೈಸ್ ಏನ ಇತ್ತೆ ಅಂಗಡಿ ಬಂದುಲೆ ಬಯ್ಯ ಆಜಿ ಗಂಟೆ ಅಂಡು ತಾತದು ಕೆತ್ತಿ ಬಂದು ಕಜ್ಪು ಮನ್ಪುಕ್ಕ ಬಂದು ಪಂಡ ಸ್ವಲ್ಪ ಮೂಜಿ 4 ದಿನ ಕೋರಿ ಇತ್ತನ ಬುಕ್ಕ ಎಂಕ್ಲಲ್ಲ ಕೋರಿ ಮರಣಿ ಮಂತ್ ಅಂಚ ಸಾಕತ್ತನಕ್ಕೆ ತಿಂದದು ಅಂಚ ಕೋರಿ ಬೊಡ್ಚಿ ಮೀನು ಬೊಡ್ಚಿ ಬಂದಿರು ಮೀನುಲ ಇತ್ತನಲ್ಪ ಅಂಚ ಕೋರಿ ಮೀನು ಬೊಡ್ಚಿ ಬಂದಿರು ಅಂಚ ಕೆತ್ತಿ ಮನ್ಪುಕ್ಕ ಬಂದಾಂಡು ಅಂಚ ಕೆತ್ತಿ ಒಂಥರ ಪೋಂದುಲ್ಲೆ ಅಂಗಡಿಗೆ ಅಂಚ ಬುಕ್ಕ ಅಕ್ಲೆಗ್ಲ ಅಂತ ಶರಿಜ್ಜಿತ್ತೆ ಕೋರಿ ಪೂರ ತಿಂದುದು ಅಕ್ಲು ಕಷಾಯ ಅಂತ ಪರವಂತಿರಿಲ್ಲಡು ಅಲ್ಪ ಚಿಕ್ಕಿನ ಅಲ್ಪ ಅಂಚ ಮುಲ್ಪ ಕಷಾಯ ಜೀವಕ್ಕೆ ಜಾಸ್ತಿ ಕೋರಿ ತಿಂದ ನೆಡ್ಡೆ ಇರ್ತದೆ ನಮ್ಮ ಬಾಯಿಗೆ ರುಚಿ ಬರ್ತದೆ ಪಂಡ ಎಂಕಲೈತೆ ಅಲ್ಪ 4 ದಿನ ಕೋರಿ ಗಮ್ಮ ತಿಂದೆ ಮೂಲ ನನ್ನ ಗಂಜಿ ಜಪ್ಪಂಡ ಇದ್ದೆ ಪಂಡ ಗಮ್ಮ ತಿಂದು ಸಡನ್ ಆದ ನಮ್ಗೆ ತರಕಾರಿ ತಿಂದ ಅವು ಎತ್ತಲ್ಲ ಕೋರಿ ಕಜಿಪುರು ತಿನ್ನಲೆ ಕಾಪುಜಿ ನಮಗೆ ಅಂಚಕ್ಕೆ ತೂಡಾತಿ ಇನ್ನು ಇಲ್ಲಾಡು ಮಾತ್ರ ಲತನೆ ಬಿತ್ತಲ್ಲ ಸೌತೆಲ್ಲ ಗಜಿ ಮಂತದೇರಿ ಅವು ಜಪ್ಪಂದಿನಿ ಇದಕ್ಕೆ ತಿಂದದ ಆಮ್ಲೆಟ್ ಮಂತ ತಿಂದು ನೋಡತ್ತಿ ಆಮ್ಲೆಟ್ ಮಂತದ ನಾನು ತಿಂಟ್ರೆ ಕಾಪುಂಡು ಕಜಿಪುಡಿ ಹೆಂಗೆ ಕಾಪುಜಿ. ಓಕೆ ಗಾಯ್ಸ್, ಇವತ್ತಿನ ಈ ವ್ಲಾಗನ್ನು ಇಲ್ಲಿಗೆ ಎಂಡ್ ಮಾಡ್ತಾ ಇದ್ದೀನಿ. ನಿಮಗೆಲ್ಲಾದರೂ ನಮ್ಮ ವ್ಲಾಗ್ ಇಷ್ಟ ಆಗಿದ್ರೆ ಒಂದು ಲೈಕನ್ನು ಮಾಡಿ, ಹಾಗೆ ಕಮೆಂಟ್ ಮಾಡೋರಿದ್ರೆ ಕಮೆಂಟು ಮಾಡಿ. ಓಕೆ ಗಾಯ್ಸ್, ಟೇಕ್ ಕೇರ್, ಬಾಯ್.